ನಮಸ್ತೆ ಫ್ರೆಂಡ್ಸ್, ಇನ್ನಿತ ನಮ್ಮ ರೆಸಿಪಿ ಸಿಂಪಲ್ ಆದ ಬೀಟ್ರೂಟ್ ಬೊಕ್ಕ ಕ್ಯಾರೆಟ್ದ ಐಸ್ ಕ್ಯಾಂಡಿ ಮಸ್ತ್ ಲಾಯ್ಕ್ ಆಪುಂಡು. ಐಕ್ಯಾನ್ ಮಿಕ್ಸಿ ಜಾರ್ಗೆ ತೊಂಡೆ ಕ್ಯಾರೆಟ್ ಬೇಯ್ಪದಿನ ಸಕ್ಕರೆ 4 ಟೀ ಸ್ಪೂನು, ಏಲಕ್ಕಿ ಅಂಚನೆ ಪೇರು ಒಂತೆ ಪಾಡ್ದು ಗ್ರೈಂಡ್ ಮಲ್ತೆ ಅಂಚನೆ ಅರ್ಪೆಗೆ ಪಾಡ್ದು ಅರ್ಪುಗ ಒಂದು ರೆಡಿ ಆಂಡ್ ಬೀಟ್ರೂಟ್ ಅಂಚನೆ ಬೇಯ್ಪದಿನ ಬೀಟ್ರೂಟ್ ಒಂದು ಅದಕ್ಕೆ ಪಾಡ್ದು ಸಕ್ಕರೆ ಪಾಡು ನಮಗೆ ತೀಪೆ ಅಂಚೆ ಕೂಡ ಅಂಚೆ ಪಾಡಲಿ, ಏಲಕ್ಕಿ ಪೇರು ಒಂತೆ ಪಾಡು ಗ್ರೈಂಡ್ ಮಾಡಿ ತಾಂಡು ಒಂದು ಜಾಲಿಗೆ ಬಾರ್ದು ಅರ್ಪುಗ ರೆಡಿ ಆಂಡ್ ಕುಲ್ಪಿ ಮೊಲ್ಡ್ಗೆ ಪಾಡ್ಗ ನಾನು ಮಸ್ತ್ ಲಾಯ್ಕ್ ಆಪುಂಡು. ಜೋಕುಲೆಗ್ ತರಕಾರಿ ತಿಂಜೆರಡ ಮಿನಿ ಪಕ್ಕ ಜ್ಯೂಸ್ ಮಿನಿ ಪರಿಚೆರಡ ಅಂಚ ಒಂದೇ ಮಲ್ತು ಕೊರಲಿ ಲಾಯ್ಕ್ ಆಪುಂಡು. ಅಂಜನೆ ಒಂದು ಸ್ಟೀಲ್ದ ಗ್ಲಾಸ್ ಇಡ್ಲ ಪಾಡಲಿ, ಸ್ಟೀಲ್ದ ಗ್ಲಾಸ್ಗೆ ಒಂಜಿ ಸ್ಟಿಕ್ ಇಜ್ಜಿಡ ಸ್ಟೀಲ್ ಚಮಚ ಇತ್ತಂಡ ಆಯ್ಕೆ ಪಾಡಲಿ ಪಾಡ್ದು ಬೊಕ್ಕ ಫ್ರಿಜ್ ಇಡ್ದಿನ ಅಂಡು ಒಂದು ರೆಡಿ ಆಂಡ್ ಕ್ಯಾಪ್ ಪಾಡ್ಗನೆಕ್ ಕ್ಯಾಪ್ ಸ್ಟಿಕ್ ಬರ್ಪುಂಡು ರೆಡಿ ಆಂಡ್ ನಾನು ಫ್ರಿಜ್ ಇಡ್ದಿಕ್ಕ ಎಡಮ ಗಂಟೆ ದೀವೋಡು ಫ್ರಿಜ್ ಇಡು ಎಡಮ ಗಂಟೆ ಆಂಡ ದೀದು ಗೆಪ್ಪುಗ ನಾನು ಒಂಜಿ ಪಾತ್ರೆ ನೀರಿಗೆ ತೊನ್ಗ ಅದಕ್ಕೆ ಮುರ್ಕ ದೀವೋಡು ಒಂತೆ ಪೊರ್ತು ಗೆಪ್ಪುಗ ನಾನು ರೆಡಿ ಅಂತೀರಿ ಕ್ಯಾರೆಟ್ ಐಸ್ ಕ್ಯಾಂಡಿ. ಅಂಚನೆ ಕುಡಂಜಿ ಬೀಟ್ರೂಟ್ದ ಮಸ್ತ್ ಲಾಯ್ಕ್ ಆಮ್ ಫ್ರೆಂಡ್ಸ್. ವಾವ್ ಸೂಪರ್ ಉಂಟುಲೆ ಮಸ್ತ್ ಲಾಯ್ಕ್ ಆಪುಂಡು. ಅಂಚನೆ ಜೋಕುಲೆಗ್ ಮಸ್ತ್ ಇಷ್ಟ ಆಪುಂಡು. ಇಲ್ಲಡ ಟ್ರೈ ಮಲ್ತುಲೆ ನಿಕುಲು. ಅಂಚನೆ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಹಿಂಗೆ ಸಪೋರ್ಟ್ ಮಲ್ಪಲೆ, ಲೈಕ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು.